ನಾನು ಯಾಕಡೆ ಬರ್ತದ್ದು ಎಂಕ್ ಬಚ್ಚಿದ್ದು ದಾಲ ಬಲ್ಲಿ ಬೊಕ ಬೇಲೆ ಎಳಿತನದೆ ಸೊ ವೀಡಿಯೋ ಮನ್ಪರೆ ಪುರ್ಸೊತೆ ಇಜ್ಜಿ ಇತ್ತೆ ಕತ್ತಲೆ 7 ಗಂಟೆ ಅಂಡ್ ಇತ್ತೆ ವೀಡಿಯೋ ಮಲ್ತೊಂದುಲ್ಲೆ ಇತ್ತೆ ಪಂಡ ಒಂಜಿ ರಡ್ಡು ಬಿನ್ನೆರ್ ಐದೇರು ಮೊಳಪರೆಪ್ಪೆರ್ನ ಸುರು ಮಂತಲ್ ಬಿನ್ನೆರ್ ಒಂಜಿ ಬಿನ್ನೆರ್ ಬತ್ತೆ ಮೂಜಿ ಜನ ಬೈದೇರು 4 ಜನ ಬೈದೇರು ಬಿನ್ನೆರು ಅಂಚ ಇತ್ತೆ ಉಳ್ಳ ರೆಡಿ ಮಂತ ಒಂದಿತ್ತು ಪ್ರೇಷನ್ ಒಂದುಂಟು ಮಟನ್ ಬೊಕ ಚಿಕನ್ ಎಂಕಲ್ ಬರ್ಪುನಾಗ ಆತುಂಡು ಕಜಿಪ್ಪು ಎಂಕಲ್ ಬಣ್ಣಗ 5 ಗಂಟೆ ಆತುಂಡು ಅಂಚೆ ಇಚ್ಚಿಪೋದು ಸೊ ಕಜಿಪ್ಪುರ ಆದಿತ್ತುಂಡು ನಾನು ಇತ್ತೆ ವೆಜ್ ಆಯ್ ಬೊಕ್ಕ ಚಿಕನ್ ಒಂಜಿ ಗ್ರೀನ್ ಚಿಕನ್ ಕಬಾಬ್ ಎರಡು ಅವು ಪೂರ ಆವೊಂದುಂಡು ರೆಡಿ ಅಂಚ ಬಲ್ಲಿ ತುಪ್ಪವೆ ದಾದ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಏರು ತಿನ್ನೇರು ಬೈದೇರು ತುಪ್ಪವೆ ಎಲ್ಲ ಪಪ್ಪ ಬೈದೇರು ಅಮ್ಮ ಬೈಚೇರು ಅಮ್ಮ ಮೂಲಿಚೇರು ಅಜ್ಜಿರ ಬಿದ್ದೇರು ಅಂಚ ಬೈಚೇರು ಅಂಚ ಪಪ್ಪ ಬೈದೇರು ಇದು ಪಪ್ಪ ಎಣ್ಣ ದಾನಿ ಒಕ್ಕ ಬೋರಾಪುಂಡೆ ಟಿವಿ ಉಂಡದೆ ಹಾಂ ಇದೇ ಬೇರೆ ಎಂಕ್ಲ ಆಲ್ಬಮ್ ತೊಂದಲ್ಲ ಎಂಕ್ಲ ಮ್ಯಾರೇಜ್ದ ವೆಡ್ಡಿಂಗ್ದ ಆಲ್ಬಮ್ ಇನಿ ಬರ್ತದೆ 1 ವರ್ಷ ಆಯ್ಕ ಆಲ್ಬಮ್ ಬರ್ತದೆ ಎಂಕ್ಲ ಮದ್ಮೇಲೆ ಆಲ್ಬಮ್ ಬರ್ತದೆ ಏರ್ಲಜ್ಜಿ ಬ್ಲಾಗಿ ಬೊಕ್ಕಂಜಿ ಬಿನ್ನೇರು ಮುಕ್ಕಲು ಅಂಜಿವೆ ನಾಯಿ ಕಂಡಾಂಡು ನೆಕ್ಸ್ಟ್ ಎಂಕ್ಲ ಅಂದೆ ಮಿರ್ಚು వచ్చి ಕಂಬೇರು ಅಕ್ಕ ಬೈದೇರು ಅನ್ನ ಮಗೆ ಎಲ್ಲಿ ಮಗೆ ಇನ್ನು ಮಲ್ಲ ಮಗೆ ಹಾಯ್ ಇದ್ದ ಬರ್ತದೆ ಬಿಸಿ ಉಳ್ಳುಲೇರು ಬಿದ ಇಡಿಯನ್ನ ಕೊಪ್ಪ ಎನ್ನ ಪ್ರಿಪರೇಷನ್ ಆವೊಂದುಂಡು ನಾನು ಎಂಕಲ್ ಪುಲ್ಲ ಪೂರ ಮೀದು ರೆಡಿ ಆದ್ ಬೊಕ್ಕ ತಿಕ್ಕುವ ಪೈ ತಾರೆ ಒಂಜಿ ತಿಕ್ಕು ಕಟ್ಟದು ಹೋತುಂಡು ಕಾಂಡೆ ಫ್ರೀ ಹೇರ್ ಬುಡ್ನ ಹೇಳ್ತಾರ ಫುಲ್ಲು ತಿಕ್ಕದು ನನ್ನ ತಿಕ್ಕು ಉಪ್ಪೇರ್ನ ಬಂಗೊಂಡು ಬಾರಿ ಫುಲ್ ತಿಕ್ಕು ಕಟ್ಟದು ಒಂದು ಡ್ರೆಸ್ ಬೇರೆ ಗಿಫ್ಟ್ ಕೊಡ್ತೀನಿ ಇಂಕ ಮುರಾಣಿಯವರ ಒಂಜಿ ಮನುಷ್ಯರ ಪೋತಿತ್ತನ ಐಡ್ರಿ ಬನ್ನಾಗ ಕಮ್ಮಿಗೆ ಏತೆ 250 ಟಾಪ್ ಇತ್ತು ಅಂಚ ದೆತ್ತೆ ಒಮ್ಮೆ ಕಮ್ಮಿಗೆ ಉಂಡಂತ ಬಂದು ಅಂಚ ಇತ್ತೆ ನನ್ನ ಬಿನ್ನೇರು ಬರೋಡಾದ್ರೆ ಕೆಲವೇರು ಬತ್ತೇರು ನಾನೊಂದು ಜನ ಬರ್ರೆ ಬಾಕಿಲ್ಲೇರು ಸೊ ಅಕ್ಕಲ್ ಬತ್ತೇಕ ಕೇಕ್ ಕಟಿಂಗ್ ಮಾಡಿಬಿಡಿ ಇತ್ತೆ ನನ್ನ ತರೆ ಕಟ್ಟದಾದ ಬಕದಿಪ್ಪೆ ಆಯ್ತಾ ಒಂದುಂಡು ಆಯ್ತಾ ನನ್ನ ತರೆ ಕಟ್ಟದಾದಿತ್ತೆಲ್ಲ ಇನ್ನೂ ಮಾಡೋದಿಲ್ಲ ಅದಾಂಡು ಮತ್ತು 2 ಜನ ಎಕ್ಸ್ಟ್ರಾ ಗೆಸ್ಟ್ ಸೇರ್ತೀರು ಬೊಕ್ಕಲ ಜನ ಬರ್ರೆಂಡು ಬೈಚೇರು ಜನವನ್ನ ಮಸ್ತ್ ಜನ ಎಲ್ಲ ಇಚ್ಚ ಎಲ್ಲಿ ಒಂಜಿ ಪಾರ್ಟಿ ಇಲ್ಲ ಒಂಜಿ 15 ಜನ ಅಂತ 15-20 ಜನ ಉಲಾಯ್ ಅಂಚ ಬೈಜೇರು ಎಲ್ಲ ಪನ್ನಕ್ಲೆ ಎಲ್ಲ ಬೈಜೇರು ಒಂತೆ ಜನನೇ ಬೈದಿನಿ ಅಂಚ ಎಂಕ್ ಆ್ಯಕ್ಚುಲಿ ಬರೋಣ ಎಕ್ಕಡೆ ಮಸ್ತ್ ಉದ್ದ ಲಾಂಗ್ ವೀಡಿಯೋ ಆಯ್ತು ಬ್ಲಾಗಿಂಗ್ ಬಚ್ಚಿದ್ದಾಲ ಬಲ್ಲಿ ಯಾನಂಚ ವೀಡಿಯೋ ಮನ್ಪೆರ್ನೆ ಸೀದ ಮೊಬೈಲ್ ಎನ್ನ ಕೈಟ್ ಇಜ್ಜನೆ ನಾನು ಎದುರು ದೀದಿತ್ತೆ ಗಾಡಿಡು ಹೆಂಗೆ ಪಂಡ ಆತ ಬಚ್ಚಿದ್ ಉಂಟು ಸೀರೆ ತುತ್ತರ್ಲ ಇತ್ತೆ ಇವಾಗ ಬಚ್ಚಿದ್ಲ ಇತ್ತಂಡು ಅಂಚಾದಂಕ ದಾಲ ವೀಡಿಯೋ ಮನ್ಪೆರೆ ಅಲ್ಪ ಅಂಬಿರ್ ಕೆಲ ಗಡಿ ನನ್ಪುಂಡು ನೆನಪನ್ಪುಂಡು ವೀಡಿಯೋ ಮನ್ಪು ಬೊಕ್ಕದಾಯ್ ಮೊಬೈಲ್ ಉಪ್ಪು ನೀನು ಅಂಚ ಅಪ್ಪ ನೆನಪಾಪು ಬೊಕ್ಕ ವೀಡಿಯೋ ಮನ್ಪುಂಡು ಅಂಚ ಮಂತ ಇವರ ಬರ್ತಿದ್ದೇರು ಬಪ್ಪ ಚಿಕ್ಕಪ್ಪ ಬರ್ತೇವೆ ತೋಜಾರ ಕತ್ತಾರ ಚೂಲೆ ಕೇಕ್ 1/2 kg చెప్పుననే చెప్పున ನಾವು రాకేశనే వైజేర్ చెప్పునత్తి ಅಂದದೆ చెప్పునంచ ಅವ ಬಕದೆ ಪುಗ ಬೈಜೇರು ಎಂಕಲೈತೆ ಕಟ್ ಮನ್ಪುಗ ಅಂದುಲ್ಲ ಈತೆ ಜನ ಎಲ್ಲ ಬೈಜೇರು 4 ಜನ ಬಾಕಿಲ್ಲ ಬೈಯರ ಬೈಜೇರು 4-5 ಜನ
ನಗುತ್ತಾ ಬಾಳು ವರ್ಷ ಅಲ್ಪ ಕುಲ್ದು ಕೇಕ್ ಕಟ್ಟಂಬ್ಲಿ ಬಲೆ ಬಲೆ ಪಾಡುಂಟು ಅವು ಎಲ್ಲಿಯ ಕೇಕ್ ನನ್ನ ಒರಿಪಾಲ ಅಂತ ತಿಂದ್ರಲ್ಲಿ ಚಿನ್ನ ಬೋಯ ಚಿನ್ನ ಬೋ ಚಿನ್ನ ಬನ್ನಿಯ ಕೀ ಫಾಲ್ ಜೇನ್ ಪಾಡು ಬಾಯ್ದಲ್ಲ ಕೊಡದೆ ಪೋ ನಿಶಾ ವಾಸಬೆ ಅಯ್ಯೋ ಪಾಪಯ್ಯ ಬೊಂಬೈದಾಲ್ ಯೂಟ್ಯೂಬ್ ಫೋಟೋ ಕ್ಲಿಕ್ ಇಡೀ ಏಷ್ಯ ಕಂಡರು ಹಿಂಗಂಚಿನ ಒಂದೇ ಪಾರ್ಟಿ ಮುರಾನಿ ಆತಂದು ನಮಗೆ ನಿತ್ಯ ಮುಳ್ಬೇತಾಗ್ಲೈತೆ ತಿನ್ ಬೈರವ ಇದ್ದಾರೆ ಅಂಚ ಅಂಚ ದಾದಾ ಅಂಬೋನಿ ರೆಕಾರ್ಡ್ ಅವನು ಅವು ನಾಳೆಗ್ಲ ಸೂರ ನಾಳೆ ಗೋರ್ದು ಎಷ್ಟು ಬತ್ತೇರು ಸಚ್ಚನ ದಾಶಿ ತಕ್ಕಲ ಮಿತೇಶನಲ್ಲ ಮಕ್ಕಳಂಜಿ ಕೇಕ್ಲ ಒಣಗಿದ್ದೇರು ಬಂದಾಗ ಮೋನೆ ಕೈ ಬತ್ತೇರು ದಾಪಂಡ ಯೂಟ್ಯೂಬ್ ಬರ್ರಲ್ಲಿ ಜ್ಯೂಸ್ ಬರ್ತೀನಿ ಜ್ಯೂಸ್ ಯಾವ್ಯಾವ ಕೊಂಚ ಕೇಕ್ ಕೊನೆದೇರು ಇಂತ ಕಟ್ಟನ್ ಪುಣೆ ಏನು ಪೂರ ಕಟಿಂಗ್ ಉಂಡು ಮೂಲಂಜಿ ಗೆಸ್ಟ್ ಬೈದೇರು ಲಿಕ್ಕಿ ಬೊಕ್ಕ ಶಿಲ್ಪ ಎಂಕ್ಲೆ ಏರ್ ಮಾತ ಬರ್ರೆ ಉಂಟು ಪಂಡ ಆಕಳು ಪೂರ ಬತ್ತಿರು ಪೂರ ಬೈದೇರು ಕೇಕ್ ತೂಲಿ ವಾವ್ ಕೇಕ್ ಇನಾಗ್ರೇಷನ್ ಅಂడి ಸೂಪರ್ ಉಂಟು ಕೇಕ್ ತಿನ್ನಂದೆ ಬರ್ತಾರೆ ಶೋಕ್ ಡಿಸೈನ್ ತುಲಿ ಶೋಕಿಜ್ಜ ಹೆಚ್ಚೆ ಲೈಟ್ ಮಾಡ್ತೀನಿ ಮಿಸ್ ಆಂಡ್ ಎಂಗ್ಲ ಆನಿವರ್ಸರಿ ಮೇರ್ನ ಗಿಫ್ಟ್ ತಿಲೆ ಈ ಶಾಂಪ್ ಉಂಟು ಕರಮನಿ ಮಾಲಿಕ ಮಾಲಿಕ ನೀ ಆಲೆ ಕೈ ದುಂಬು ಬರ್ಪಲ್ಲ ರಾಕಿ
ರಾಖಿ ಬರಬಲೆ ಬೇಗ. ಹಂಗಿಲ್ಲ ಒಟ್ಟು ಹಂಗಿಲ್ಲ. ಹಿತ ಪಿರೋಂಜಿ ಗಿಫ್ಟ್ ಬೊಂಬೈದನ ಲೆಕ್ಕಡಿ ಗಿಫ್ಟ್. ಸೊ ಬೊಂಬೈದಲ್ಲಿಗೋಸ್ಕರ ವಿಡಿಯೋ ಶೇರ್ ಪ್ಲೇ ಲೈಕ್ ಪ್ಲೇ ಸಬ್ಸ್ಕ್ರೈಬ್. ಏನ್ ಮಾಮಿ ఆయన కవర్డ్ పార్దు కూడా అంచు కవర్ పార్టీ పార్టీ కాకుండా పిర పిర దాది ಮದುವೆ ಆಯ್ತು 1 ವರ್ಷ ಅಂడి ಇತ್ತೆ ಕವರ್ ತೀರ ಬರೋದಿಲ್ಲ. మామి వీడియో కాల్ బరుడా ಟ್ರಾನ್ಸ್ಫರ್ ರಿಟರ್ನ್ ಟ್ರಾನ್ಸ್ಫರ್ ಸರಿ ನೋ ವೇ ಚಾನ್ಸ್ ಇಲ್ಲ ಅದೇ ఎత్తేరా దొతలే మాత్ర మాత్ర ఇస్తారా ಮಲ್ಲಿಗೆ ಎಡಕೈ ಬಲಕೈ ಗೊತ್ತಾಗ మాత్ర కొడతారు ಅದೇ ಒಂದು ಲಾಲಿ ಆಲಿ ಯಾಲಿ ರೆ ಕಾಲ ಕೊಡು ಸ್ಟೋರಿ ಸ್ಟೋರಿ ಮಾಮಿ ಎಂಚಿನ ಮಾಮಿ ಬಂದೆ ಮಧ್ಯಾಹ್ನ ನಡಿಲ್ಲ ಬತ್ತಿತ್ತೇರು ಎನ್ನ ಕಾರ್ ಕತ್ತದ ಪೈರ್ ಐಕಿ ಅನ್ನ ಗಿಫ್ಟ್ ಗಿಫ್ಟ್ ಮಾಮಿನ ಲೆಕ್ಕಡೆ ಗಿಫ್ಟ್ ಎಂಗ್ಲಿ ಮಾಮುಡಲ್ಲ ಮಾಮಿನಲ್ಲ ರಚಂತ ಲೆಕ್ಕ ಒಂದ್ಸರ ಐನೂರು ಬರೋದು ಇದು ಸಿಂಚುನ ಲೆಕ್ಕ ಬೊಂಬೈದಲ್ಲ ಇದರ ನಿಖರವಾದ ಬೆಲೆ ಅಂದಾಜು ಎಷ್ಟು 3050 ಅವು ಪೂರ ಬಂದ್ರೆ ಅಜ್ಜಿ ಅರೆ ಗೊತ್ತಾಗ ಎಂಕಲ್ನ ವನಸ್ ಮದ್ದೊಂದಿಲ್ಲ ಗಂಟೆ ತಂಡಿ 11:15 ಅಂಡ್ ವನಸ್ ಹಾಕಿಸಿ ನಾನು ವನಸ್ ಆವಡಿತ್ತೆ ವನಸ್ ಅನ್ನೋದಿಲ್ಲ ಸ್ಪೆಷಲ್ ಆದ ಗೊತ್ತಾನೆ ಮಟನ್ ಇಡ್ಲಿ ಚಿಕನ್ ಸುಕ್ಕ ಫುಲ್ ಇಲ್ಲದಾನೆ ಕ್ಯಾಟ್ರಿಂಗ್ ತೆಜ್ಜಿ ಆಯ ಬೊಕ್ಕ ವೆಜ್ ದಕ್ಲೆಗ್ ಕಬಾಬ್ ಉಂಡತೆ ಕಬಾಬ್ ಉಂಡು ಬೊಕ್ಕ ವೆಜ್ ದಕ್ಲೆಗ್ ಲತ್ತಂದು ಉಪ್ಪು ಕರಿ ಬೊಕ್ಕ ಉಪ್ಪಡು ಟೊಮೆಟೊ ಸಾರು ನುಪ್ಪು ಬೊಕ್ಕ ಒಂಜಿ ಮಶ್ರೂಮ್ ಅವು ಮಾತ ತರ್ಪಾಯಿ ಅಂಚ ಮಾತ ಉಣ್ಣೊಂದಿಲ್ಲ ಆಯ್ತಾನೆ ಇಂಜಿನ ಆಲ್ರೆಡಿ ಸ್ಟಾರ್ಟ್ ಮಂದದೇರು ವಾಸುಂಡ್ರೆ ವಂದನವಾವಿ ಮೇರೆ ಮೇರಿನ ಕಣ್ಣಲ್ಲೇ ತೊಂದಿಲ್ಲ ಬರ್ಪುಜೇರಿಗೆ ಒಣಸುಂಡ್ರೆ ಒಟ್ಟಿಗೆ ಉಣ್ಕಾನ್ ಮಂತಿಜಿ ದಾಯಪಣ್ಣೆ ಒಂಜಿ ಗಿಫ್ಟ್ ರಡ್ಡು ಬರ್ರ ಇತ್ತಂಡು ಒಂಜಿ ಗಿಫ್ಟ್ ಚಪ್ಪಲ ಬೈದಿನಿ ಇಲ್ಲಡುಂಡು ಒಂದಿತ್ತೆ ಆಫೀಸ್ಗೆ ಬೈದೀನಿ ಬೊಕ್ಕೊಂಜಿ ಗಿಫ್ಟ್ ಎನ್ನ ಎಡ್ಡೆ ಸ್ಮೆಲ್ ಉಂಟು ಅಂದೆಂದುದೆ ಗಿಫ್ಟ್ ಎಂಕ್ ಕೊಡ್ತಾಳೆ. ಸೊ ಮಸ್ತ್ ಥ್ಯಾಂಕ್ಸ್. ನನ್ನ ಫೇವರೇಟ್ ಅರೆಗೆ ಫೇವ್ರೇಟ್ ಇಂಚನ ಪುರ ಗಿಫ್ಟ್ ಎಲ್ಲ ಊದತ್ತಿ ಒಂಚೂರು ಬೆಂಡು ಅವಳ ಐಟ ತಿಕ್ಕೊಂಡಿರೇಗೆ ಉಂಡವು ಪ್ಯಾಕೆಟ್ ನೆಟ್ಟು ತೂವಲಿ ತುರಿ ಎಚ್ಚಿಕೊಂಡು ಶೋ ಎನ್ನ ಗಿಫ್ಟ್ ಎಲ್ಲಿ ಗಿಫ್ಟ್ ಮಾತ್ರ ಮೀಶೋದ ಬಕ್ಕೊಂಜಿ ಮುಟ್ಟು ಅವು ಬೈದನು ಇಲ್ಲಡುಂಡು ಅವಳು ಶೊಕ್ಕಂಡೆ ನಿಂದು ಊದುಬತ್ತಿ ಆಯ್ತಾನೆ ಮಸ್ತ್ ಕಮ್ಮೆನ ಭಾರಿ ಇಟ್ಟ ಕಮ್ಮೆನ ಬರೋದುಂಟು ಬುದ್ಧನ ಮಸ್ತ್ ಕಮ್ಮೆನ ಉಂಟು. ಸರ್ ಶೋಕುಂಟು ಮಸ್ತ್ ಥ್ಯಾಂಕ್ ಯು. ಹಾಂ ಬಾರಿ ಪೌರ್ಣ ಉಂಟು. ಹಾಂ ಈ ನಿರ್ಧಾರ ಗೊತ್ತಿಜ್ಜಿ